ಬೆಳಗ್ಗೆ ಎದ್ದೇಳು. Wake up in the morning. ಹಲ್ಲು ಉಜ್ಜು. Brush your teeth. ಸ್ನಾನ ಮಾಡು. Take a bath. ನೀರು ಕುಡಿ. Drink water. ಬಾಗಿಲು ತೆರೆ. Open the door. ಬಾಗಿಲು ಮುಚ್ಚು. Close the door. ಪುಸ್ತಕ ಓದು. Read a book. ಕೆಲಸ ಮಾಡು. Do the work. ಸಮಯಕ್ಕೆ ಬಾ. Come on time. ಸಮಯಕ್ಕೆ ಹೋಗು. Go on time. ನಿಧಾನವಾಗಿ ನಡೆ. Walk slowly. ಬೇಗ ನಡೆ. Walk fast. ಇಲ್ಲಿ ನಿಲ್ಲು. Stop here. ಅಲ್ಲಿ ನಿಲ್ಲು. Stop there. ನನಗೆ ಹೇಳು. Tell me. ನನಗೆ ತೋರಿಸು. Show me. ನನಗೆ ಕೊಡು. Give it to me. ಇದನ್ನು ತೆಗೆದುಕೋ. Take this. ನಿನ್ನ ಹೆಸರು ಏನು? What is your name? ನಿನ್ನ ವಯಸ್ಸು ಎಷ್ಟು? How old are you? ನೀನು ಎಲ್ಲಿಂದ ಬಂದೆ? Where did you come from? ನೀನು ಎಲ್ಲಿಗೆ ಹೋಗುತ್ತಿದ್ದೀಯಾ? Where are you going? ನೀನು ಏನು ಮಾಡುತ್ತಿದ್ದೀಯಾ? What are you doing? ನನಗೆ ಅರ್ಥವಾಯಿತು. I understood. ನನಗೆ ಅರ್ಥವಾಗಲಿಲ್ಲ. I only understand. ಮತ್ತೆ ಹೇಳು. Say it again. ನಿಧಾನವಾಗಿ ಹೇಳು. Speak slowly. ನನ್ನನ್ನು ಕ್ಷಮಿಸು. Please forgive me. ಧನ್ಯವಾದ. Thank you. ಒಳ್ಳೆಯದಾಗಲಿ. All the best.